ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 12/12/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಬಾಬಾ ವಾ ವಿದ್ಯೆನು ಓದವಿರು ಇಂದೆಟ್ ಮಸ್ತ್ ಸಂಪಾದನೆ ಉಂಡು. ಆಯನೆಡ್ದವರ ವಿದ್ಯೆನು ಮಸ್ತ್ ಎಡ್ಡೆ ಓದುಂದುಪ್ಪುಲೆ. ವಿದ್ಯೆದೊಟ್ಟಿಗೆ ಸಂಬಂಧ ತುಂಡಾವಂದೆಪ್ಪಡು. ಪ್ರಶ್ನೆ: ಈರು ವಿನಾಶಕಾಲೆ ವಿಪರೀತ ಬುದ್ಧಿದಕುಲಾದುಲ್ಲಿರು ಆಕಲೆಗ್ ನಿಕಲ್ನ ವಾ ಪಾತೆರೊನು ಕೇಂದ್ ತೆಲಿಕೆ ಬರ್ಪುಂಡು? ಉತ್ತರ: ಇತ್ತೆ ವಿನಾಶಕಾಲ ಕೈತಲುಂಡು ಪಂದ್ ಇತ್ತೆ ನಿಕುಲು ಪನ್ಪರು. ಇಂದೆರ್ದ್ ಅಕ್ಲೆಗ್ ತೆಲಿಕೆ ಬರ್ಪುಂಡು. ನಿಕ್ಲೆಗ್ ತೆರಿದುಂಡು ಬಾಬಾ ಮುಲ್ಪ ಸದಾ ಕುಳುದೇ ಉಪ್ಪುಜೆರ್. ಪಾವನಾದ್ ಮಲ್ಪುನವು ಬಾಬನ ಕರ್ತವ್ಯವಾದುಂಡು. ಏಪ ಪಾವನಾದ್ ಬುಡ್ಪರೋ ಅಪಗ ಈ ಪರತ್ ಪ್ರಪಂಚ ವಿನಾಶ ಆದುಪ್ಪುಂಡು, ಪೊಸ ಪ್ರಪಂಚ ಬರ್ಪುಂಡು. ವಿನಾಶಗಾದೆ ಈ ಲಡಯಿ ಉಂಡು. ನಿಕುಲು ದೇವತೆ ಆಯಿ ಬೊಕ್ಕ ಕುಡ ಇಂದುವೆ ಕಲಿಯುಗಿ ಪತಿತ ಸೃಷ್ಟಿಡ್ ಬರ್ರೆ ಸಾಧ್ಯ ಇಜ್ಜಿ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕುಲೆಗ್ ತೆರಿಪದ್ ಕೊರ್ಪೆರು. ಜೋಕುಲ ತೆರಿಯೊಂದೇರು. ಎಂಕುಲು ಮಸ್ತ್ ಬುದ್ಧಿಹೀನ ಆದ್ ಬುಡ್ತ. ಮಾಯ ರಾವಣೆ ಬುದ್ಧಿಹೀನ ಆದ್ ಮಲ್ತ್ ಬುಡ್ತೆ. ಇಂದೆನ್ ಸಹ ಜೋಕುಲು ತೆರಿಯೊಂದೇರು. ಬಾಬಾ ಅವಶ್ಯವಾದ್ ಬರೋಡೆ ಆಪುಂಡು. ಆಯನೆರ್ದಾವರ ಪೊಸ ಸೃಷ್ಟಿ ಸ್ಥಾಪನೆಯಾವೊಂದುಂಡು. ಬ್ರಹ್ಮನ ಮೂಲಕ ಸ್ಥಾಪನೆ, ವಿಷ್ಣುನ ಮೂಲಕ ಪಾಲನೆ, ಶಂಕರನ ಮೂಲಕ ವಿನಾಶ ಪಂದ್ ಮೂಜಿ ಚಿತ್ರೊಲುಂಡು. ಆಯನೆರ್ದಾವರ ಮಲ್ತದು ಮಲ್ಪವನಾರು ಬಾಬಾದುಲ್ಲೆರತ್ತೆ. ಈ ಬಾಬಾ ಉರಿಯೆ ಮಲ್ಪುವೆರು ಬೊಕ್ಕ ಮಲ್ಪವೆರು. ಸುರುಕು ಏರ್ನ ಪುದರ್ ಬರ್ಪುಂಡು, ಏರ್ ಮಲ್ಪುವೆರು ಬೊಕ್ಕ ಏರ್ನ ಮೂಲಕ ಮಲ್ಪವೆರೋ ಅಕ್ಲ್ನ ಪುದರ್ ಬರ್ಪುಂಡು. ಮಲ್ತದು ಮಲ್ಪವನಾರು ಪಂದ್ ಪನೊಡಾಪುಂಡತ್ತೆ. ಬ್ರಹ್ಮನ ಮೂಲಕ ಪೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪುವೆರು. ಇಂದೆಲ್ಲ ಸಹ ಜೋಕುಲು ತೆರಿಯೊಂದೇರು. ಎಂಕಲ್ನ ಪೊಸ ಪ್ರಪಂಚನು ಎಂಕುಲು ಸ್ಥಾಪನೆ ಮಲ್ತೊಂದುಲ್ಲ. ಐತ ಪುದರೇ ಆದುಂಡು ದೇವಿ ದೇವತೆಲ್ನ ಪ್ರಪಂಚ. ಸತ್ಯಯುಗೊಟ್ಟು ದೇವಿ ದೇವತೆಲು ಉಪ್ಪುವೆರು. ಬೇತೆ ಏರೆಗ್ಲ ದೇವಿ ದೇವತೆಲು ಪಂದ್ ಪನ್ಪುಜೆರು. ಅಲ್ಪ ಮನುಷ್ಯರು ಉಪ್ಪುಜೆರು. ಒಂಜಿ ದೇವಿ ದೇವತಾ ಧರ್ಮನೇ ಉಪ್ಪುಂಡು, ಬೇತೆ ಒವ್ಲ ಉಪ್ಪುಜಿ. ಇತ್ತೆ ನಿಕುಲು ಜೋಕುಲು ಸ್ಮೃತಿಟ್ ಬೈದುಂಡು. ಅವಶ್ಯವಾದ್ ಎಂಕುಲು ದೇವಿ ದೇವತೆ ಆದುಲ್ಲ, ಸಾಕ್ಷಿಲ ಉಂಡು. ಇಸ್ಲಾಮಿ, ಬೌದ್ಧಿ, ಕ್ರಿಶ್ಚಿಯನ್ ಇಂಚಿನಕುಲು ಮಾತೆರ್ನಲ ತಮ್ಮ ತಮ್ಮ ಸಾಕ್ಷಿಲುಂಡು. ಎಂಕಲ್ನ ರಾಜ್ಯ ಉಪ್ಪುನಗ ಬೇತೇರ್ಲ ಇಜ್ಜಂಡ್. ಇತ್ತೆ ಕುಡ ಮಾತ ಧರ್ಮಲು ಉಂಡು. ಎಂಕಲ್ನ ದೇವತಾ ಧರ್ಮನೇ ಇಜ್ಜಿ. ಗೀತೆಡ್ ಮಸ್ತ್ ಎಡ್ಡೆಡ್ಡೆ ಶಬ್ದಲುಂಡು ಆಂಡ ಏರ್ಲ ತೆರಿಯೊನುಜೆರ್. ಬಾಬಾ ತೆರಿಪವೆರು ವಿನಾಶಕಾಲೆ ವಿಪರೀತ ಬುದ್ಧಿ ಬೊಕ್ಕ ವಿನಾಶಕಾಲೆ ಪ್ರೀತಿ ಬುದ್ಧಿ. ವಿನಾಶ ಅಂತೂ ಈ ಸಮಯಡೇ ಆವೊಡಾಪುಂಡು. ಬಾಬಾ ಸಂಗಮಯುಗೊಟ್ಟು ಬರ್ಪೆರು. ಏಪ ಜಗತ್ತುದ ಪರಿವರ್ತನೆ ಆಪುಂಡು. ಬಾಬಾ ನಿಕುಲು ಜೋಕ್ಲೆಗ್ ಇಂದೆತ ಬದಲಾದ್ ಮಾತೆಲ್ನ ಪೊಸತೆ ಕೊರ್ಪೆರು. ಆರು ಅಗಸೆಲಾದುಲ್ಲೆರು, ಅಕ್ಕಸಾಲಿಗಲಾದುಲ್ಲೆರು, ಮಲ್ಲ ವ್ಯಾಪಾರಿಲಾದುಲ್ಲೆರು. ಇಂಚಿನ ಬಾಬನೊಟ್ಟಿಗೆ ಕೆಲವೆರ್ ವಿರಳ ವ್ಯಾಪಾರ ಮಲ್ಪುವೆರು. ಈ ವ್ಯಾಪಾರಡಂತೂ ಮಸ್ತ್ ಲಾಭ ಉಂಡು. ವಿದ್ಯೆಡ್ ಮಸ್ತ್ ಲಾಭ ಉಪ್ಪುಂಡು. ವಿದ್ಯೆ ಸಂಪಾದನೆದ ಮೂಲ ಆದುಂಡು ಪಂದ್ ಮಹಿಮೆನ್ ಮಲ್ಪೊಡಾಪುಂಡು. ಐಟ್ಲ ಜನ್ಮ ಜನ್ಮಾಂತರಗಾದ್ ಸಂಪಾದನೆಯಾದುಂಡು. ಐನೆರ್ದವರ ಇಂಚಿನ ವಿದ್ಯೆನ್ ಮಸ್ತ್ ಎಡ್ಡೆ ಓದೊಡತ್ತೆ. ಬೊಕ್ಕ ನಿಕಲೆಗ್ ಮಸ್ತ್ ಸಹಜವಾದುಲಾ ಓದವೆ. ಕೇವಲ 7 ದಿನತ್ತ ಕಾಲ ತೆರಿಯೊಂದು ಐರ್ದ್ ಬೊಕ್ಕ ಒಲ್ಪಾಂಡಲ ಪೋಲೆ ನಿಕಲ್ನ ಕೈತಲ್ ಮುರಳಿ ಬರೊಂದುಪ್ಪುಂಡು. ಇಂದೆರ್ದ್ ಏಪಲ ವಿದ್ಯೆದೊಟ್ಟಿಗೆದ ಸಂಬಂಧ ತುಂಡಾದುಪ್ಪುಜಿ. ಇಂದು ಪರಮಾತ್ಮನ ಜೊತೆ ಆತ್ಮದ ಸಂಬಂಧವಾದುಂಡು. ವಿನಾಶಕಾಲೆ ವಿಪರೀತ ಬುದ್ಧಿ ವಿನಾಶಂತಿ, ಪ್ರೀತಿ ಬುದ್ಧಿ ವಿಜಯಂತಿ. ಈ ಶಬ್ದ ಗೀತೆಡ್ಲ ಉಂಡು. ನಿಕುಲು ತೆರಿಯೊಂದರು ಈ ಸಮಯಡು ಮನುಷ್ಯರು ಒರಿ ನನೊರಿಯನು ತುಚ್ಚೊಂದು ಕುಟುಕೊಂದು ಮೊಕಲೆಡೊಪ್ಪುನ ಕೋಪ ಅಂಚನೆ ವಿಕಾರ ಬೇತೆರಡಲ ಉಪ್ಪುಜಿ. ದ್ರೌಪದಿ ರಕ್ಷಣೆಗಾದ್ ಲೆತ್ತಲು ಪಂದ್ ಗಾಯನ ಉಂಡು. ಬಾಬಾ ತೆರಿಪದೆರು ನಿಕುಲು ಮಾತೆರ್ಲ ದ್ರೌಪದಿ ಆದುಲ್ಲರು. ಭಗವಾನ್ ವಾಚ ಬಾಬಾ ತೆರಿಪವೆರು ಜೋಕುಲೆ ಇತ್ತೆ ವಿಕಾರಡು ಪೋವೊಡ್ಚಿ. ಯಾನ್ ನಿಕುಲೆನ್ ಸ್ವರ್ಗಡು ಲೆತ್ತೊಂದು ಪೋಪ. ನಿಕುಲು ಕೇವಲ ಬಾಬಾಯಿನ ಏನನ್ನು ನೆನಪು ಮಲ್ಪುಲೆ. ಇತ್ತೆ ವಿನಾಶ ಕಾಲ ಆವೊಂದುಂಡತ್ತೆ. ಏರ್ನ ಪಾತೆರೊನ್ಲ ಕೇನೊಡ್ಚಿ. ಪೆಟ್ಟು ಲಡಾಯಿ ಆವೊಂದುಪ್ಪುಂಡು. ಶಾಂತವಾದುಪ್ಪುಲೆ ಪಂದ್ ಆರ್ ಏತೆ ಅಕುಲು ಏತೆ ಪನಡ್ ಆಂಡ ಶಾಂತ ಆದುಪ್ಪುಜೆರು. ತಮ್ಮ ಜೋಕುಲು ಇಂಚಿನಕ್ಲೆರ್ದ್ ಕಳೆದು ಲಡಾಯಿದ ಮೈದಾನಡು ಪೋಪೆರು. ಏತೊಂಜಿ ಜನ ಸೈಯೊಂದೇ ಉಪ್ಪುವೆರು. ಮನುಷ್ಯರಿಗೆ ಬೆಲೆನೇ ಇಜ್ಜಿ. ಬೆಲೆ ಅಂಚನೆ ಮಹಿಮೆ ಪಂಡ ಈ ದೇವಿ ದೇವತೆಲೆಗುಂಡು. ಇತ್ತೆ ನಿಕುಲು ಈ ರೀತಿ ಆಪುನ ಪುರುಷಾರ್ಥ ಮಲ್ತೊಂದುಲ್ಲರು. ನಿಕಲ ಮಹಿಮೆ ವಾಸ್ತವಡು ಈ ದೇವತೆಲೆಡ್ದುಲಾ ಹೆಚ್ಚಾದುಂಡು. ದೇಪಂಡ ನಿಕಲೆಗ್ ಇತ್ತೆ ಬಾಬಾನೇ ಓದಾವೊಂದುಲ್ಲೆರು. ಏತ್ ಶ್ರೇಷ್ಠ ವಿದ್ಯೆಯಾದುಂಡು. ಓದುನಕುಲು ಮಸ್ತ್ ಜನ್ಮದ ಅಂತಿಮಡು ಸಂಪೂರ್ಣ ತಮೋ ಪ್ರಧಾನ ಆದುಲ್ಲೆರು. ಆಂಡ ಯಾನಂತೂ ಪಂಡ ಶಿವಬಾಬಾ ಸದಾ ಸತೋ ಪ್ರಧಾನಾದುಲ್ಲೆರು. ಬಾಬಾ ತೆರಿಪವೆರು ಯಾನ್ ನಿಕುಲು ಜೋಕುಲ್ನ ವಿಧೇಯ ಸೇವಕಾದ್ ಬೈದೆ. ವಿಚಾರ ಮಲ್ಪುಲೆ ಎಂಕುಲು ಏತೊಂಜಿ ಪತಿತಾದ್ ಬುಡ್ತ ಬಾಬನೆ ಎಂಕುಲೆನ್ ವಾಹ್ ವಾಹ್ ಪಂಡ ಶ್ರೇಷ್ಠಾದ್ ಮಲ್ಪುವೆರು. ಭಗವಂತನೇ ಕುಲುದು ಮನುಷ್ಯರೆಗ್ ಓದದು ಏತೊಂಜಿ ಶ್ರೇಷ್ಠಾದ್ ಮಲ್ಪುವೆರು. ಆ ಸ್ವಯಂ ಬಾಬನೆ ಪನ್ಪೆರು ಯಾನ್ ಮಸ್ತ್ ಜನ್ಮದ ಅಂತಿಮಡು ನಿಕುಲ ಮಾತೆರ್ಲ ತಮೋ ಪ್ರಧಾನರ್ದ್ ಸತೋ ಪ್ರಧಾನ ಆದ್ ಮಲ್ಪೆರೆ ಬೈದೆ. ಇತ್ತೆ ನಿಕ್ಲೆಗ್ ಓದವೊಂದುಲ್ಲೆ ಯಾನ್ ನಿಕ್ಲೆನ್ ಸ್ವರ್ಗವಾಸಿಯಾದ್ ಮಲ್ತುದೆ ಕುಡ ನಿಕುಲು ನರಕವಾಸಿಲು ಎಂಚಾಯೆರ್ ಬೊಕ್ಕ ಏರ್ ಮಲ್ತೆರ್. ವಿನಾಶಕಾಲೆ ವಿಪರೀತ ಬುದ್ಧಿ ವಿನಶಂತಿ ಪ್ರೀತಿ ಬುದ್ಧಿ ವಿಜಯಂತಿ ಪಂದ್ ಗಾಯನಲ ಉಂಡು. ಏತೇತ್ ಪ್ರೀತಿ ಬುದ್ಧಿ ದಕ್ಲಾದುಪ್ಪೆರೋ ಪಂಡ ಮಸ್ತ್ ನೆನಪು ಮಲ್ಪೊರೋ ಆತ್ ಲಾಭ ಉಂಡು. ಲಡಾಯಿದ ಮೈದಾನತ್ತೆ ಗೀತೆಡ್ ವಾ ಲಡಾಯಿದ ಪಾತೆರೊ ತೆರಿಪವೆರ್ ಪನ್ಪುನ ಪಾತೆರೊನ್ಲ ಏರ್ಲ ತೆರಿಯೊಂದಿಜೆರ್. ಅಕುಲಂತೂ ಕೌರವೆರ್ ಬೊಕ್ಕ ಪಾಂಡವೆರ್ನ ಲಡಾಯಿನ್ ತೋಜ್ಪದೆರ್. ಕೌರವೆ ಸಂಪ್ರದಾಯ ಬೊಕ್ಕ ಪಾಂಡವ ಸಂಪ್ರದಾಯಲ ಉಂಡು. ಆಂಡ ಒವ್ವೆ ಲಡಾಯಿ ಇಜ್ಜಿ. ಏರ್ ಬಾಬನ ತೆರಿಯೊಂದೆರ್ ಬಾಬನ ಜೊತೆ ಪ್ರೀತಿ ಬುದ್ಧಿದಕ್ಲಾದುಲ್ಲೆರೋ ಅಕ್ಲೆಗ್ ಪಾಂಡವೆರ್ ಪಂದ್ ಪನೊಡಾಪುಂಡು. ಬೊಕ್ಕ ಏರ್ ಬಾಬಾರ್ದ್ ವಿಪರೀತ ಬುದ್ಧಿಯಾದುಪ್ಪುಂಡೋ ಅಕ್ಲೆಗ್ ಕೌರವೆರ್ ಪಂದ್ಲ ಪನೊಡಾಪುಂಡು. ಇಂದು ಮಸ್ತ್ ಎಡ್ಡೆ ಎಡ್ಡೆ ತೆರಿಯುನಂಚಿನ ಪಾತೆರ ಆದುಂಡು. ಇತ್ತೆ ಸಂಗಮಯುಗವಾದುಂಡು ನಿಕುಲು ಜೋಕುಲು ತೆರಿಯೊಂದರು ಪೊಸ ಪ್ರಪಂಚದ ಸ್ಥಾಪನೆಲ ಆವೊಂದುಂಡು. ಇತ್ತೆ ಬುದ್ಧಿಗ್ ಕೆಲಸ ಕೊರೊಡಾಪುಂಡು. ಪ್ರಪಂಚ ಏತ್ ಮಲ್ಲಾದುಂಡು ಆಂಡ ಸತ್ಯಯುಗೊಟ್ಟು ಕೆಲವರೆ ಮನುಷ್ಯರು ಉಪ್ಪೆರು. ಅಂಚ ಮನುಷ್ಯ ವಂಶ ವೃಕ್ಷಲ ಮಸ್ತ್ ಎಲ್ಯಾದುಪ್ಪುಂಡತ್ತೆ. ಅವೇ ವೃಕ್ಷ ಕುಡ ಮಲ್ಲಾವೊಂದು ಪೋಪುಂಡು. ಈ ಮನುಷ್ಯ ಸೃಷ್ಟಿ ರೂಪಿ ವೃಕ್ಷ ಎಂಚ ತರೆ ತಿರ್ತ್ ಆದ್ ಉಂಡು ಪನ್ಪುನೆನ್ ಏರ್ಲ ತೆರಿಯೊಂದಿಜೆರ್. ಇಂದೆಕ್ ಕಲ್ಪವೃಕ್ಷ ಪಂದ್ ಲೆಪ್ಪೋಡಾಪುಂಡು. ವೃಕ್ಷದ ಜ್ಞಾನಲ ಪಂಡ ಮರತ ಜ್ಞಾನಲ ಬೋಡತ್ತೆ. ಬೇತೆ ಮರಕಲೆದ ಜ್ಞಾನ ಅಂತೂ ಮಸ್ತ್ ಮಸ್ತ್ ಸಹಜವಾದುಂಡು. ಐನ್ ಮಸ್ತ್ ಬೇಗನೆ ತೆರಿಪದು ಕೊರ್ ಬುಡ್ಪೆರ್. ಈ ವೃಕ್ಷದ ಅತ್ತಂಡ ಮರತ ಜ್ಞಾನಲ ಸಹ ಈತ್ ಸಹಜವಾದುಂಡು. ಆಂಡ ಇಂದು ಮಾನವ ವಂಶ ವೃಕ್ಷವಾದುಂಡು. ಮನುಷ್ಯರಿಗೆ ತಮ್ಮ ವೃಕ್ಷದ ಬಗ್ಗೆ ತೆರಿಯುನನೇ ಇಜ್ಜಿ. ಗಾಡ್ is creator ಪಂದ್ ಪನ್ಪೆರ್. ಐರ್ದವರ ಅವಶ್ಯವಾದ ಚೈತನ್ಯವಾದುಲ್ಲೆರತ್ತೆ. ಬಾಬಾ ಸತ್ಯ ಚೈತನ್ಯವಾದುಲ್ಲೆರ್ ಜ್ಞಾನ ಸಾಗರ ಆದುಲ್ಲೆರ್. ಅರೆಡ ವಾ ಜ್ಞಾನ ಉಂಡು ಪನ್ಪುನೆನ್ ಏರ್ಲ ತೆರಿಯೊಂದಿಜೆರ್. ಬಾಬನೇ ಬೀಜರೂಪ ಚೈತನ್ಯವಾದುಲ್ಲೆರ್. ಅರೆರ್ದ್ ಇಡೀ ರಚನೆಯಾದುಂಡು. ಐನೆರ್ದವರ ಬಾಬನೆ ಕುಲುದು ತೆರಿಪದು ಕೊರ್ಪೆರ್. ಮನುಷ್ಯರಿಗೆ ತಮ್ಮ ವಂಶ ವೃಕ್ಷದ ಬಗ್ಗೆ ತೆರಿದಿಜ್ಜಿ. ಬೇತೆ ವೃಕ್ಷದ ಬಗ್ಗೆ ಮಸ್ತ್ ಎಡ್ಡೆ ತೆರಿಯೊನುವೆರ್. ಆ ವೃಕ್ಷದ ಬೀಜ ಚೈತನ್ಯವಾದಿತ್ತೆರಡ ಮಾತಲ ತೆರಿಯೊಂದಿತ್ತುಂಡು ಅತ್ತೆ. ಆಂಡ ಅವು ಜಡವಾದುಂಡು. ಐನೆರ್ದವರ ಇತ್ತೆ ನಿಕುಲು ಜೋಕುಲೆ ರಚಯಿತ ಬೊಕ್ಕ ರಚನೆದ ರಹಸ್ಯವನ್ನು ತೆರಿಯೊಂದರು. ಆರು ಸತ್ಯ ಬೊಕ್ಕ ಚೈತನ್ಯ ಜ್ಞಾನ ಸಾಗರ ಆದುಲ್ಲೆರ್. ಚೈತನ್ಯಡಂತೂ ಪಾತೆರರೆ ಸಾಧ್ಯತೆ. ಮನುಷ್ಯನ ಶರೀರ ಮಾತೆರ್ದಲ ಶ್ರೇಷ್ಠ ಮೂಲ್ಯ ಪಂದ್ ಗಾಯನವಾದುಂಡು. ಇಂದೆತ ಮೌಲ್ಯವನ್ನು ಪಂಡ ಸಾಧ್ಯ ಇಜ್ಜಿ. ಬಾಬಾ ಬತ್ತದ ಆತ್ಮಲೆಗ್ ತೆರಿಪವೆರು ನಿಕುಲು ರೂಪಲಾದುಲ್ಲರು ಬಸಂತಲಾದುಲ್ಲರು. ಬಾಬಾ ಜ್ಞಾನ ಸಾಗರ ಆದುಲ್ಲೆರ್. ಅರೆರ್ದ್ ನಿಕ್ಲೆಗ್ ಜ್ಞಾನಲು ತಿಕ್ಕೊಂದುಂಡು. ಇಂದು ಜ್ಞಾನ ರತ್ನ ಆದುಂಡು. ಈ ರತ್ನರ್ದು ಆ ಸ್ಥೂಲ ರತ್ನಲ ಸಹ ಹೇರಳವಾದ ತಿಕ್ಕುಂಡು. ಈ ಲಕ್ಷ್ಮೀನಾರಾಯಣರ್ನ ಕೈತಲ್ ತುಳಿ ಏತೊಂಜಿ ರತ್ನಲುಂಡು. ವಜ್ರ ವೈಡೂರ್ಯದ ಮಹಲುಡು ಉಪ್ಪುವೆರ್. ಪುದರೆ ಆದುಂಡು ಸ್ವರ್ಗ. ಐಕ್ ನಿಕುಲು ಮಾಲೀಕರಾಪ ಆವೊಂದುಲ್ಲರತ್ತ. ಏರಾಂಡಲ ಬಡವರಿಗೆ ಆಕಸ್ಮಿಕವಾದ ಮಲ್ಲ ಲಾಟರಿ ತಿಕ್ಕುದು ಬುಡ್ಂಡ ಅಕುಲು ಐಟ್ ಮರ್ಲಾದ್ ಬುಡ್ದು ಬುಡ್ಪೆರ್. ಬಾಬಲ ಸಹ ತೆರಿಪೆರ್ ನಿಕ್ಲೆಗ್ ವಿಶ್ವದ ರಾಜ್ಯ ಭಾಗ್ಯನು ತಿಕ್ಕುಂಡು. ಐನೆರ್ದವರ ಮಾಯೆ ಏತೊಂಜಿ ಪೈಪೋಟಿ ನಡಪುಂಡು. ನಿಕ್ಲೆಗ್ ದುಂಬು ಪೋಯಿಲೆಕ್ಕನೆ ತೆರಿಯುಂಡು ಮಾಯೆ ಏತ್ ಎಡ್ಡೆಡ್ಡೆ ಜೋಕ್ಲೆನ್ಲ ಸಹ ನುಂಗುದು ಬುಡ್ಪುಂಡು. ಒರಾನೆ ತಿಂದು ಬುಡ್ಪುಂಡು. ನಿಕುಲು ಸರ್ಪೊನು ತೂತರ್ ಅವು ಕಪ್ಪೆನ್ ಎಂಚ ಪತೊನುಂಡು ಬೊಕ್ಕ ಆನೆನ್ ಮೊಸಳೆ ಪತೊನುಂಡು. ಸರ್ಪ ಕಪ್ಪೆನ್ ಒರಾನೆ ಮಾತೆಲ್ಲ ನುಂಗುದು ಬುಡ್ಪುಂಡು. ಮಾಯೆ ಸಹ ಇಂದುವೆ ರೀತಿಯಾದುಂಡು. ಜೋಕ್ಲೆನ ಜೀವನೊಡು ಇತ್ತಿಲೆಕ್ಕನೆ ಪತೊಂದು ಒರಾನೆ ಸಮಾಪ್ತಿ ಮಲ್ತ್ ಬುಡ್ಪುಂಡು. ಐರ್ದ್ ಬೊಕ್ಕ ಅಂಚಿನಕುಲು ಏಪಲ ಬಾಬನ ಪುದರ್ನ್ ದೆತೊನುಜೆರ್. ನಿಕ್ಲೆಡ ಯೋಗ ಬಳತ ಶಕ್ತಿ ಮಸ್ತ್ ಕಡಿಮೆ ಉಂಡು. ಮಾತಲ ಯೋಗ ಬಳತ ಮಿತ್ತ್ ಆಧಾರಿತವಾದುಂಡು. ಎಂಚ ಸರ್ಪ ಕಪ್ಪೆನ್ ನುಂಗುದುಂಡೋ ಅಂಚನೆ ನಿಕುಲು ಜೋಕುಲ ಸಹ ಇಡೀ ರಾಜ್ಯ ಭಾಗ್ಯನು ನುಂಗುದು ಬುಡ್ತೆರ್. ಇಡೀ ವಿಶ್ವದ ರಾಜ್ಯ ಭಾಗ್ಯನು ಸೆಕೆಂಡ್ ಪಡೆಪರ್. ಬಾಬಾ ಏತ್ ಸಹಜವಾಯಿನ ಯುಕ್ತಿನ್ ತೆರಿಪವೆರ್. ಒವ್ವೆ ಆಯುಧದ ಪಾತೆರ ಇಜ್ಜಿ. ಬಾಬಾ ಜ್ಞಾನ ಯೋಗದ ಅಸ್ತ್ರ ಶಸ್ತ್ರನ್ ಕೊರ್ಪೆರ್. ಇಂದೆಕ್ ಅಕುಲು ಸ್ಥೂಲ ಆಯುಧನು ತೋಜ್ಪದೆರ್. ನಿಕುಲು ಜೋಕುಲು ಈ ಸಮಯಡು ಪನ್ಪರ್ ಎಂಕುಲು ಎಂಚೆತ್ತಿನಕುಲು ಎಂಚಿನಾದ್ ಬುಡ್ತ. ನಿಕುಲು ಎಂಚಿನ ಬೋಡಾಂಡಲ ಪನ್ಲೆ ಎಂಕುಲು ಅವಶ್ಯವಾದ್ ಈ ಆ ರೀತಿ ಇತ್ತ ಭಲೆ ಮನುಷ್ಯರೇ ಆದಿತ್ತ ಆಂಡ ಗುಣ ಬೊಕ್ಕ ಅವಗುಣಗಳು ಉಪ್ಪುಂಡತ್ತೆ. ದೇವತೆಲಡ್ಲ ದೈವಿ ಗುಣಕುಲುಂಡು. ಆಯ್ನೆರ್ದವರ ನಿಕುಲು ಸರ್ವಗುಣ ಸಂಪನ್ನೆರು. ಯಾನ್ ನಿರ್ಗುಣೊಟ್ಟು ಒವ್ವೆ ಗುಣ ಇಜ್ಜಿ ಪಂದ್ ಅಕ್ಲೆಗ್ ಮಹಿಮೆ ಮಲ್ಪುವೆರ್. ಈ ಸಮಯಡ್ ಇಡೀ ಪ್ರಪಂಚನೆ ನಿರ್ಗುಣವಾದುಂಡು ಪಂಡ ಒಂಜಿ ದೈವಿ ಗುಣಲ ಇಜ್ಜಿ. ವಾ ಬಾಬಾ ಗುಣಕುಲೆನ್ ಕಲ್ಪಾವುನಾರಾದುಲ್ಲೆರೋ ಅರೆನೆ ತೆರಿಯೊಂದಿಜೆರ್. ಆಯ್ನೆರ್ದವರ ವಿನಾಶಕಾಲೆ ವಿಪರೀತ ಬುದ್ಧಿ ಪಂದ್ ಪನ್ಪೆರ್. ಈ ಸಂಗಮಯುಗೊಟ್ಟು ವಿನಾಶ ಅಂತೂ ಆವೊಡೇ ಆಪುಂಡು. ಇತ್ತೆ ಪರತ್ ಪ್ರಪಂಚದ ವಿನಾಶ ಬೊಕ್ಕ ಪೊಸ ಪ್ರಪಂಚದ ಸ್ಥಾಪನೆ ಆಪುಂಡು. ಇಂದೆಕ್ ವಿನಾಶಕಾಲ ಪಂದ್ ಲೆಪ್ಪೊಡಾಪುಂಡು. ಇಂದು ಅಂತಿಮ ವಿನಾಶವಾದುಂಡು. ಇಂದೆರ್ತ ಬೊಕ್ಕ ಅರ್ಧ ಕಲ್ಪ ಮುಟ್ಟಲ ಒವ್ವೆ ಲಡೈ ನಡಪುನನೇ ಇಜ್ಜಿ. ಮನುಷ್ಯರಿಗೆ ಇಂದು ಸ್ವಂತಲ ತೆರಿದಿಜ್ಜಿ. ವಿನಾಶಕಾಲ ವಿಪರೀತ ಬುದ್ಧಿದಕುಲಾದುಲ್ಲೆರ್. ಐರ್ದವರ ಅವಶ್ಯವಾದಿ ಪರತ್ ಪ್ರಪಂಚದ ವಿನಾಶ ಆವೊಂದುಂಡು. ಈ ಪರತ್ ಪ್ರಪಂಚಡ್ ಏತೊಂಜಿ ಆಪತ್ತುಲುಂಡು. ನಿತ್ಯಲ ಸೈಯೊಂದೇ ಉಪ್ಪೆರು. ಬಾಬಾ ಈ ಸಮಯಡು ಸ್ಥಿತಿನ್ ತೆರಿಪವೆರು. ಮಸ್ತ್ ಅಂತರ ಅಂತೂ ಉಂಡತೆ. ಇನಿತ ಭಾರತದ ಸ್ಥಿತಿ ಈ ರೀತಿ ಆದುಂಡು. ಎಲ್ಲೆದ ಭಾರತ ಎಂಚುಪ್ಪುಂಡು. ಇನಿ ಒಲ್ಪೊಲ್ಲರು ಎಲ್ಲೆ ನಿಕುಲು ಒಲ್ಪ ಉಪ್ಪರು. ನಿಕುಲು ತೆರಿಯೊಂದರು ಸುರುಕು ಪೊಸ ಪ್ರಪಂಚ ಏತ್ ಎಲ್ಯಾದಿತ್ತುಂಡು. ಅಲ್ಪಂತು ಮಹಲುಡು ಏತೊಂಜಿ ವಜ್ರ ವೈಡೂರ್ಯಲುಪ್ಪುಂಡು. ಭಕ್ತಿ ಮಾರ್ಗೊಡ್ಲ ನಿಕಲ ಮಂದಿರ ದಾಲ ಕಡಿಮೆ ಇಪ್ಪುಜಿ. ಕೇವಲ ಒಂಜಿ ಸೋಮನಾಥ ಮಂದಿರ ಉಪ್ಪುಜಿ. ಏರಾಂಡಲ ಒರಿ ಕಟ್ಟವುನೆನ್ ತೂಲೆ ತೂದು ಬೇತೆಕುಲ ಕಟ್ಟವೆರು. ಐರ್ದಾವರ ಒಂಜಿ ಸೋಮನಾಥ ಮಂದಿರೋಡ್ದೆ ಏತೊಂಜಿ ಲೂಟಿ ಮಲ್ತುದೆರ್. ಐರ್ದ್ ಬೊಕ್ಕ ಕುಲ್ದು ತಮ್ಮ ನೆನಪಾರ್ತೊನು ಮಲ್ಪೆರ್. ಐನೆರ್ದವರ ಗೋಡೆಡ್ ಕಲ್ಲುರ್ದು ಮಂದಿರನು ಕಟ್ಟೆರೆ ಸುರು ಮಲ್ಪೆರ್. ಈ ಕಲ್ಲುಲೆಗ್ ಎಂಚಿನ ಬೆಲೆ ಉಪ್ಪುಂಡು. ಈತ್ ಎಲ್ಯಾಯಿನ ವಜ್ರಗುಲ ಏತೊಂಜಿ ಬೆಲೆ ಉಂಡು. ಬ್ರಹ್ಮ ಬಾಬಾ ವಜ್ರ ವ್ಯಾಪಾರಿ ಆದಿತ್ತೆರ್. ಒಂಜಿ ಹರಳುದಾತ್ ವಜ್ರಗ್ ಸೊನ್ಪ ರೂಪಾಯಿಲು ಬೆಲೆ ಇತ್ತುಂಡು. ಇತ್ತೆಂತು ಐತ ಬೆಲೆ ಸಾವಿರಾರು ರೂಪಾಯಿ ಆದುಂಡು. ತಿಕ್ಕುಂಡ್ಲಾ ಇಜ್ಜಿ. ಬೆಲೆ ಮಸ್ತ್ ಹೆಚ್ಚಾದುಂಡು. ಈ ಸಮಯಡ್ ವಿದೇಶ ಇಂಚಿನೆತ್ತ ಕಡೆ ಕಾಸು ಮಸ್ತ್ ಉಂಡು. ಆಂಡ ಸತ್ಯಯುಗತ ಎದುರುಡು ಇಂದು ದಾಲ ಇಜ್ಜಿ. ಇತ್ತೆ ಬಾಬಾ ತೆರಿಪವೆರು ಮಾತಲ ವಿನಾಶಕಾಲೆ ವಿಪರೀತ ಬುದ್ಧಿದಕುಲಾದುಲ್ಲೆರ್. ವಿನಾಶ ಕೈತಲುಂಡು ಪಂದ್ ನಿಕುಲು ಪನ್ನಗ ಮನುಷ್ಯರು ತೆರಿಪೆರು. ಬಾಬಾ ತೆರಿಪವೆರು ಯಾನ್ ಏತ್ ಸಮಯ ಮುಲ್ಪನೆ ಕುಲ್ಲುನೆ. ಎಂಕ್ ಮುಲ್ಪ ಮಜಾ ಉಪ್ಪುಂಡೆ. ಯಾನಂತೂ ಸುಖೀಲ ಆದುಪ್ಪುಜಿ ದುಃಖಿಲ ಆದುಪ್ಪುಜಿ. ಪಾವನರಾದ್ ಮಲ್ಪುನನೆ ಬಾಬನ ಕರ್ತವ್ಯವಾದುಂಡು. ನಿಕುಲು ಈ ಶ್ರೇಷ್ಠ ಆದುಲ್ಲರು ಇತ್ತೆ ಕನಿಷ್ಠ ಆದುಲ್ಲರು. ಕುಡ ನಿಕುಲೆನೆ ಶ್ರೇಷ್ಠಾದ್ ಮಲ್ಪೆ ಎಂಕ್ಲೆನೆ ಕುಡ ಅಂಚಿನ ಶ್ರೇಷ್ಠಾದ್ ಮಲ್ಪೆರು ಇಂದು ನಿಕುಲೆಗ್ ತೆರಿದುಂಡು. ಎಂಕುಲು ಈ ದೈವಿ ಮನೆತನದಕುಲಾದುಲ್ಲ. ರಾಜ್ಯ ಭಾಗ್ಯ ಇತ್ತುಂಡು ಕುಡ ಇಂಚಿನ ರಾಜ್ಯ ಭಾಗ್ಯನು ಕಲೆವುಂಡ. ಐರ್ದ್ ಬೊಕ್ಕ ಬೇತೆಕುಲು ಬರೊಂದು ಪೋಯೆರು. ಇತ್ತೆ ಈ ಚಕ್ರ ಮುಕ್ತಾಯ ಆಪುಂಡು ಪಂದ್ ನಿಕುಲೆಗ್ ತಿಳುವಳಿಕೆ ತಿಕ್ಕಿದುಂಡು. ಇತ್ತೆ ನಿಕುಲು ತೆರಿಯೊಂದರ್ ಇತ್ತೆ ಲಕ್ಷಾಂತರ ವರ್ಷದ ಪಾತೆರನೆ ಇಜ್ಜಿ. ಇಂದು ವಿನಾಶದ ಲಡಾಯಿಯಾದುಂಡು. ಒಂಜಿ ಕಡೆ ಮಸ್ತ್ ಆರಾಮರ್ದ್ ಸೈಪೆರ್. ಒವ್ವೆ ಕಷ್ಟ ಆದುಪ್ಪುಜಿ. ದಾಯೆ ಪಂಡ ಆಸ್ಪತ್ರೆ ಇಂಚಿನ ಉಪ್ಪುನನೇ ಇಜ್ಜಿ. ಐರ್ದವರ ಅಕ್ಲೆಗಾದ್ ಏರ್ ಕುಳಿದು ಸೇವೆ ಮಲ್ಪೆರು ಬೊಕ್ಕ ಏರ್ ಬುಲಿಪೆರು. ಅಲ್ಪಂತೂ ಈ ಪದ್ಧತಿ ಉಪ್ಪುಜಿ. ಅಕಲ್ನ ಸಾವು ಮಸ್ತ್ ಸಹಜವಾದುಂಡು. ಆಂಡ ಮುಲ್ಪ ದುಃಖಿಯಾದ್ ಸೈಪೆರು. ದಾಯೆ ಪಂಡ ನಿಕುಲು ಮಸ್ತ್ ಸುಖನು ಪಡೆತರು. ಐನೆರ್ದವರ ನಿಕುಲು ದುಃಖನ್ಲ ತೂವಡಾಪುಂಡು. ಮುಲ್ಪನೆ ನೆತ್ತೆರ್ದ ಸುದೆಕುಲು ಹರಿಯರುಂಡು. ಈ ಲಡಾಯಿ ಕೂಡ ಶಾಂತ ಆದ್ ಬುಡುಪುಂಡು ಪಂದ್ ಅಕುಲು ತೆರಿವೆರು. ಆಂಡ ಇಂದು ಶಾಂತ ಆದುಪ್ಪುಜಿ. ಪುಚ್ಚೆಗ್ ಚೆಲ್ಲಾಟ ಎಲಿಕ್ ಪ್ರಾಣ ಸಂಕಟ. ನಿಕುಲು ದೇವತೆ ಆದುಲ್ಲರು ಕೂಡ ಇಂದುವೆ ಕಲಿಯುಗಿ ಚೀಚಿ ಸೃಷ್ಟಿದ ಮಿತ್ತ್ ನಿಕುಲು ಬರ್ರೆ ಸಾಧ್ಯ ಇಜ್ಜಿ. ಗೀತೆಡ್ಲ ಒಂದು ಭಗವಾನ್ ವಾಚ ವಿನಾಶನು ತೂದು ತೂಲೆ ಸ್ಥಾಪನೆಯನ್ನು ತೂದು ಸಾಕ್ಷಾತ್ಕಾರ ಆಂಡತ್ತೆ. ಇಂಚಿಂಚಿನಕುಲು ಇಂಚಿನ ಪದವಿನ ಪಡೆಪೆರು ಎಂಪ ಪನ್ಪುನ ಮಾತಲ ಅಂತಿಮ ಸಾಕ್ಷಾತ್ಕಾರ ಆಪುಂಡು. ಈ ಸಮಯಡು ಬುಲಿಪೆರು ಮಸ್ತ್ ಪಶ್ಚಾತ್ತಾಪ ಪಡೆಪೆರು. ಶಿಕ್ಷೆನ ಅನುಭವಿಸರು. ತಮ್ಮ ತರೆನ್ ಹಾಕೊನುವೆರು. ಆಂಡ ಎಂಚಿನ ಮಲ್ಪೆರೆ ಸಾಧ್ಯ. ಇಂದು ಅಂತ 21 ಜನ್ಮಲೆಗ್ ಲಾಟರಿ ಆದುಂಡು. ಸ್ಮೃತಿ ಅಂತೂ ಬರ್ಪುಂಡತ್ತೆ. ಸಾಕ್ಷಾತ್ಕಾರ ಇಜ್ಜಂದೆ ಏರೆಗ್ಲ ಶಿಕ್ಷೆ ತಿಕ್ಕುಜಿ. ನ್ಯಾಯ ಧರ್ಮ ಸಭೆ ಉಳ್ದುಪ್ಪುಂಡತ್ತೆ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸ್ವಯಂಡು ಜ್ಞಾನರತ್ನನು ಧಾರಣೆ ಮಲ್ತೊಂದು ರೂಪ ಬಸಂತ ಆವೊಡು. ಜ್ಞಾನರತ್ನೊರ್ದು ವಿಶ್ವದ ರಾಜ್ಯ ಭಾಗ್ಯದ ಲಾಟರಿನ ಪಡೆವನೋಡಾಪುಂಡು. ರಡ್ಡಿ ವಿನಾಶಕಾಲಡು ಬಾಬನೊಟ್ಟಿಗೆ ಪ್ರೀತಿಂದಿ ಒಂದೋರಿ ಬಾಬನ ನೆನಪುಡುಪೊಡಾಪುಂಡು. ಅಂತಿಮ ಸಮಯಡು ಪಶ್ಚಾತ್ತಾಪ ಪಡಪುನಂಚಿನ ಅತ್ತಂಡ ದುರದೃಷ್ಟಾಪುನಂಚಿನ ಒವ್ವೆ ಕರ್ಮು ನಿತ್ಯ ಮಲ್ಪೆರೆ ಬಲ್ಲಿ. ವರದಾನ ಸದಾ ಸ್ನೇಹಿಯಾದ ರಾಪುನ ಕಲೆತ ಪ್ರಾಪ್ತಿ ಮಲ್ತೊನ್ನಂಚಿನ ನಿಶ್ಚಿತ ವಿಜಯಿ ನಿಶ್ಚಿಂತ ಭವ. ಸ್ನೇಹಿ ಜೋಕುಲೆಗ್ ಬಾಪ್ತಾದರ್ದು ರಾಪುನ ಕಲೆತ ವರದಾನ ತಿಕ್ಕುದು ಬುಡುಪುಂಡು. ರಾಪುನ ಕಲೆತ ಮೂಲಕ ಸೆಕೆಂಡ್ ಡ್ ಬಾಪ್ದಾದನ ಕೈತಲ್ ಮುಟುದು ಬುಡ್ಂಡ ಎಂಚಿನನೇ ಸ್ವರೂಪೊಡು ಬತ್ತಿನಂಚಿನ ಮಾಯೆ ನಿಕ್ಲೆನ್ ಸ್ಪರ್ಶ ಮಲ್ಪೆರೆಲ ಸಾಧ್ಯ ಇಜ್ಜಿ. ಪರಮಾತ್ಮನ ಛತ್ರ ಛಾಯೆದ ಉಲಯಿಗ್ ಮಾಯೆದ ನಿರೆಲ್ ಸಹ ಬೂರ್ರೆ ಸಾಧ್ಯ ಇಜ್ಜಿ. ಸ್ನೇಹ ಪರಿಶ್ರಮನು ಮನೋರಂಜನೆಡ್ ಪರಿವರ್ತನೆ ಮಲ್ತ್ ಬುಡ್ಪುನವು ಸ್ನೇಹ ಪ್ರತಿ ಕರ್ಮೊಡು ನಿಶ್ಚಿತ ವಿಜಯಿ ಸ್ಥಿತಿತ ಅನುಭವನ್ ಮಲ್ಪವುಂಡು. ಸ್ನೇಹಿ ಜೋಕುಲು ಮಾತ ಸಮಯ ನಿಶ್ಚಿಂತ ಆದುಪ್ಪೆರ್. ಸ್ಲೋಗನ್, ನಥಿಂಗ್ ನ್ಯೂ ಪನ್ಪುನ ಸ್ಮೃತಿರ್ದ್ ಸದಾ ಅಚಲ ಆದುಲ್ಲೆರ್ ಅಪಗ ಖುಷಿಟ್ ನಾಟ್ಯ ಆಡೊಂದುಪ್ಪುವರ್. ಅಚ್ಚ ಓಂ ಶಾಂತಿ.